ಈ ಕಮಲಾಡಿ ಅನು 14 ಜೊತೆ ಗಿಡದ ಮೀಯರ್ದ ಕಮಲಾಡು ಒಂಜಿ ಕಮಲಾಡು ಬೊಕ್ಕ ಮುರಣಿ ಬಾ ಜತ್ತಿ ಸುತ್ತಲ ಮಾತಾಕ ಸಾಲ ಗಿಡದ ಸಾಲ್ದ ಪೂರ ವಾಯ್ಸ್ ಪುತ್ತೂರದ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮೈನಿ ಮಿಯಾರ್ದ ಲವಕುಶ ಜೋಡಕರೆ ಕಂಬಳ ಕೊಟ್ಟಡೆ ಒಂಜಿ ಓಟಗಾರನೊಟ್ಟುಗುಳ್ಳೇರು ಇಂಬೆರ್ನ ಪುದರ್ ರೆಂಜಾಳ ಶಿವನೇಂದ್ರ ಬಂದು ಬಲ್ಲೆ ಅಡ ಪಾತಿರ್ಗ. ನಮಸ್ಕಾರ ಶಿವನೇಂದ್ರ. ನಮಸ್ಕಾರ. ಏತು ವರ್ಷದ ಕಂಬಳ ಕ್ಷೇತ್ರ ನಾನು ಎರಗಿಡ ಪಲ್ತದ 15 ವರ್ಷ ಅಂಡ್ ಸಿರುಕಾದ ಕಮಲದ ಅಕಾಡೆಮಿಡ್ ಟ್ರೈನಿಂಗ್ ಆದ ಐಟ್ ಪಾಸ್ ಆದ ಎರಗಿಡ ತಂದಿಲ್ಲ ಈ ಎಡಗು 15 ವರ್ಷ ಅಂಡ್ ಏರ್ನ ಏರು ಫಸ್ಟ್ ಗಿಡತ್ತಿನ ಏರು ಫಸ್ಟ್ ಎರಗಿಡತ್ತಿನ ಪಂಡ ಮಾರನಾಡು ಅಮ್ಮನೊಟ್ಟು ಸಂದಣ್ಣಂದ ಹೆಗ್ಡೇರ್ನ ಐಕ್ಲೇನ್ ಒಂಜಿ ಗಿಡತ್ತದ ಒಂಜಿ ಎಡಮ ಬತ್ತಿತ್ತುಂಡು ಐದು ಕಂಚ ಕ್ವಾರ್ಟರ್ ಫೈನಲ್ ಅಂದು ಬೊಕ್ಕ ಐನ್ ಗಿಡ ತೆದ್ ಬೊಕ್ಕ ಮಾತೆರ್ಲ ಏನಾಡ ಏರು ಪುರ ಗಿಡ ಪಾಂದಲ್ಲೇರು ಐದಕ್ಕ ಕಂಟಿನ್ಯೂ ಗಿಡ ತಂದಲ್ಲ ಅವು ಆರ್ನ ಏರು ಬುಕ್ಕ ಏರ್ನ ಏರು ಗಿಡ ತರ ಬುಕ್ಕ ಪಂಡ ಮಸ್ತ್ ಜನ ಗಿಡದ ಅಕ್ಲ ಪುರ ಪುದಾರ್ ಮತ ಗೊತ್ತಿಜ್ಜಿ ಮಸ್ತ್ ಜನ ಗಿಡ ಅಂದಲ್ಲ. ಸರಿ ಏತ್ ಮೆಡಲ್ ಬಾಲ್ತಾರೆ ಇತ್ನಡ ಮೇಡ್ಲಾತಿಜಿ ಎಡಮೋಗು ಸೆಮಿಫೈನಲ್ ಕ್ವಾರ್ಟರ್ ಫೈನಲ್ ಬಿಟ್ಟು ಎಡ್ಡೆ ಸ್ಪರ್ಧೆ ಕೊರಂದಲ್ಲ ಕಾಂಪಿಟೇಷನ್ ಕೊರಂದಲ್ಲ. ಪಂಡ ಈ ಕಂಬಳ ಕ್ಷೇತ್ರ ಬರ್ರ ಕಾರಣದಾಯ್ತಾ ಎಂಚ ಬತ್ತಾರು ಕಾರಣ ಪಂಡ ಇಂಕ ಕಮಲ ಪಂಡ ಬಾರಿ ಪ್ರೀತಿ ಅಂಚ ಏರು ಗಿಡ ಆವಡೊಂದು ಮಾತೆಂಚ ಗಿಡ ಅಂದಿಪ್ಪನಾಗ ಇಂಕ ಬಾರಿ ಖುಷಿ ಆವಂದಿತ್ತು ಎಂಕಲ ಏರು ಒಂಜಿ ಗಿಡ ಆವಡು ಅಂಚ ಮಸ್ತ್ ಜಂಟಕ್ಕೆ ಏನೊಂದಿತ್ತೆ ಅಪ್ಪಾಗ ಟ್ರೈನಿಂಗ್ ಬಲೆ ಐಟ್ ಇರಿಗೆ ಏರು ಕೊರ್ಪೇರು ಇರು ಪಾರು ಪುರ ಪಂಡೇರು ಅಂತ ಐದು ಬುಕ್ಕ ಟ್ರೈನಿಂಗ್ ಬತ್ತ ಐಟ್ ಆಯ್ಕೆ ಅದು ಏರು ಪುರ ಗಿಡ ತಂದ ಇಜ್ಜಿ ಈ ವರ್ಷ ಏರ್ನ ಏರು ಗಿಡ ಒಂದಿಲ್ಲ ಈ ವರ್ಷ ನೆಟ್ ಬಲ್ಲದ ಮಲ್ಲ ಐಟ್ ಶ್ರೀಕಾಂತ್ ಭಟ್ರನ ಐಟ್ ಪೋಂದಿಲ್ಲ ಕುದಿಟ್ಟು ಪುರ ಗಿಡದೆ ಅಂದ ಐಟ್ ಇರುತ್ತೊಟ್ಟು ಜತ್ತೊಂದಿಲ್ಲ ಅಂಚ ಮುಖೇಶ್ ಎಲ್ಲ ಮಾಡಲ್ಲ ಅಂದ್ ಕುದಿಟ್ಟು ಪುರ ಅಂದ್ ಇತ್ತೆಲ್ಲ 6ನ ಟೀಮ್ ನಾಯರಡು ಇನಿ ನಮ್ಮನ ನಲ್ಲೂರು ಮುಲ್ಲಾಡ್ಕ ಸರತ್ ಸೆಟ್ರು ನಾಯರ್ದ ಮಲ್ಲ ಐಟ್ ಮಾತಾಯ್ತು ಬಲ್ಲದ ಎಲ್ಯ ನಾಯರ್ದ ಮಲ್ಲ ನಾಯರ್ದ ಎಲ್ಯ ಅಂದ್ ಗಿಡ ಅಂದ್ ಈ ವರ್ಷ ಪೂರ್ತಿ ಆಕಲ ಗಿಡ ಒಂದಿಲ್ಲ ಆಕಲ ಅಂದ್ ಗಿಡ ಒಂದಿಲ್ಲ ಅಂದ್ ಬುಕ್ಕ ನಾನೈತೆ ಕಂಬಳ ಕ್ಷೇತ್ರ ಬರೋ ಹೊಸ ಯುವಕರು ಬರೋದಿಲ್ಲ ಜವಣೇರು ಅಂದ್ ಬರೋದು ಅಕ್ಲಿಗೆ ಮಸ್ತ್ ಏನ ಕ್ಯಾನ್ ಟ್ರೈನಿಂಗ್ ಬಂದ್ಪೆ ನಮ್ಮ ಗಿಡ ಆವಡಂಡ ಸುಲಭ ಇಜ್ಜಿ ಒಂಟಿಡು ಪುರ ಕಂಜಿಲಿನ ಗಿಡ ಆವಡು ಸುರುಕಾದ ಒಂಜಿ ಕಂಜಿನ ಕರೆಕ್ಟ್ ಟ್ರ್ಯಾಕ್ಡ್ ಒಂಜಿ ಕಂಜಿನ ಗಿಡ ಆವಡು ಅಕ್ಲು ಒಂಟಿಡು ತರೆ ಮುಟ್ಟ ಪೋಡು ಅಪಣ್ಣ ಮಾತ್ರ ಸಾಧ್ಯ ಆಪುಂಡು ಇಜ್ಜಿಂಡ ಆಪುಜಿ ಬಂಗೊಂಡು ಹಾಕಂದೆ ಕಂಜಿಲಿನ ಪುರ ಗಿಡ ಆವಡು ಅವು ಪುರ ಎಡ್ಡೆ ಇತ್ತೆ ಕಂಬಳ ಕ್ಷೇತ್ರ ಬಾರಿ ಒಂಜಿ ಇಂಪ್ರೂವ್ಮೆಂಟ್ ಆಗ್ತಂಡು ಆವಿಷ್ಕಾರ ಪಂಡಿತ್ತೆ ಪೂರ ಟೆಕ್ನಾಲಜಿ ಪೂರ 10 ವರ್ಷ ಪಿರ ವೆಂಚೈತನ ಗೊತ್ತಿಜಿ ಅಂಡ್ ಇತ್ತೆ ಮಸ್ತ್ ಇಂಪ್ರೂವ್ ಆತ ಐಕೆ ಆಯ್ತ ಪಂಡ್ಪರ್ ಹೆಂಗ ಮಸ್ತ್ ಖುಷಿ ಆವಂದುಂಡು ಕಮಲ ಪೂರ ಬೇಗ ಆಪುಂಡು ದುಮ್ಮಂಡ ಒಂಜೇರು ಬುಣ್ಣಾಗ 2 ಗಂಟೆ ಒಂಜೇರು ಗಂಟೆ ಎಲ್ಲ ಕಾದು ನಾಳು ಮಸ್ತ್ ತಿರ್ಗ ಇತ್ತೆ ಪೂರ ಅಂಚೆ ಪೂರ ದಾಲೆಜ್ಜಿ ಇತ್ತೆ ಪೂರ ಎಡ್ಡೆ ಕಮಲ ಪೂರ ನಡಪುಂಡು ಬಾರಿ ಖುಷಿ ಆಪುಂಡು. ಪಂಡ ಈರಗೊಂಜಿ ಬಿರುದುಂಡಿಗೆ ಕಂಬಳ ಕ್ಷೇತ್ರ ಬಿರುದು ಪಂಡ ಬಚ್ಚೆಲ್ಲ ಅಂತಿ ಒಟ್ಟಾಗಾರ ಶಿವನಂದ ಐತ ಬಗ್ಗೆ ಅವು ಪಂಡ ನಮಕ್ ಕಂಜಿಲಿನ ಗಿಡ ಜಾಸ್ತಿ ನಾಡ್ದೆಲ್ಲ ಅಂಚೆ ಕಮಲಡಿ ಗಿಡವನ್ನು ಪಂಡಲ್ಲ ಬಾರಿ ಇಂಟ್ರೆಸ್ಟ್ ನಮ್ಮ ಗಿಡದ ಪೋದಲ್ಲ ರಪ್ಪ ಇಡೆಗೆ ಬರ್ಪ ಗಂತಿಗೆ ಮತ್ತೆ ಬೇತೆ ಇರಲ್ಲ ಕೂಡ ಗಿಡವ ಪಂಡ ಒಂಜಿ ಸೆಕೆಂಡ್ ಉತ್ತಂದ ಅಲ್ಪ ಸೀದಾ ಇಡೆಗೆ ಮತ್ತೆ ಗಿಡ ಒಂಜಿ ಕಮಲಾಡಿ ಅನು 14 ಜೊತೆ ಗಿಡದ ಮೀಯರ್ದ ಕಮಲಾಡು ಒಂಜಿ ಕಮಲಾಡು ಬೊಕ್ಕ ಮುರಣಿ ಬಾ ಜತ್ತಿ ಸುತ್ತಲ ಮಾತಾಕ ಸಾಲ ಗಿಡದ ಸಾಲ್ದ ಪೂರ ವರ ಜಪ್ಪನಾಗ ಅಂದ್ ಬೊಕ್ಕ ಚಾನ್ಸ್ ಅಂದ್ ಬೊಕ್ಕ ಬೇರೆ ಸಾಲ ಇಡ್ಲ 19 ಸರ್ 14 ಟೀಮ್ ದ ಗಿಡದ ಒಂಜಿ ಕಮಲಾಡು ಇಂದ ಹೈಯೆಸ್ಟ್ ರೆಕಾರ್ಡ್ ಅಂದ್ ಅಂದ್ ಇತ್ತಲ ಗಿಡ ಒಂದಲ್ಲ ಇನಿ 5 ಜೊತೆ ಗಿಡದ ಪಂಡ ಇಂದು ಈ 14 ಏಪ ಗಿಡತನೆ ಮುರಣಿ ನಮ್ಮನ ಬೆದ್ರಾಡಿ ಗಿಡದೆ ಇಂದೇ ವರ್ಷ ಅಂದ್ ಮುರಣಿ ಬೊಕ್ಕ ಬಾರಾಡಿ ಇಡ್ಲ ಗಿಡದೆ ಬೊಕ್ಕ ಇನಿ ಮೀ2 5 ಜೊತೆ ಗಿಡ ತಂದಲ್ಲ ಪಂಡ ನಾಯರ್ ಇಲ್ಲೇ ವಿಭಾಗದ ಆಪತ್ ಬಾಂಧವ್ಯ ಮಾತಾ ಯಜಮಾನರಿಗೆಲ್ಲ ಶಿವನಗರ ಪಂಡ ಧೈರ್ಯ ಉಂಟು 6 ಗಿಡದ ಕೊರಪೇರೆ ನಮ್ಮ ಏರಿಯಾಗಲ ಆಪುಜಿ ಪಂಡ ಪೂಜ ಮಾತೆರ್ಲ ಬೋಡತೆ ಏರಿಗಿಡ ನಾಲ್ಕಲೆಗೆಲ್ಲ ಸಮಸ್ಯೆ ಇಪ್ಪುಂಡು ಜನ ಬೋಡು ಅಂಚ ನಮ್ಮ ಬತ್ತೆ ರಪ ಗಿಡ ಅದು ಕೊರೊಂದಿಲ್ಲ. ಓಕೆ ಶಿವಾನಂದರೆ ಮಸ್ತ್ ಥ್ಯಾಂಕ್ಸ್ ಎಂಕಲ್ನ ಒಟ್ಟಿಗೆ ಪಾತಿರ್ದು ಕಂಬಳ ಕ್ಷೇತ್ರದ ಇರ್ನೊಂಜಿ ಜರ್ನಿದ ಬಗ್ಗೆ ಎಂಕಲ್ನ ವೀಕ್ಷಕರಿಗೆ ತೆರಿಪಾದ ಕೊರಿಯರು ಕಂಬಳ ಕ್ಷೇತ್ರ ಇಡೀರಿಗೆ ನಾನಾದ ಯಶಸ್ತಿ ಕಡೆ ಎಂಕ್ಲೆಡ್ ಪಾತ್ರೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ಲ ನಮ್ಮನ ವಾಯ್ಸ್ ಆಫ್ ಪುತ್ತೂರು ವಾಯ್ಸ್ ಆಫ್ ಪುತ್ತೂರು ದಾಖಲೆಗ್ಲ ನಮ್ಮನ ಪರ ಕಂಬಳದ ಪರ ಅದು ಅಂಜೆ ಕಮಿಟಿದ ಪರ ಅದು ಇರೇಗ್ಲ ಧನ್ಯವಾದ ಕೊರೊಂದಿಲ್ಲ. ಥ್ಯಾಂಕ್ ಯು ಸೊ ಮಚ್.